ಈ ಚಿಕನ್ ತುಲೆ ತೂದು ಬಾಯಡೆ ನೀರು ಬತ್ತನೆ ಆಸೆ ಆಂಡೆ ಸೊಲ್ಮೇಲೆ ಇಂಥ ಅಟ್ಟೆಲು ಚಿಕನ್ ಕಬಾಬ್ ಈ ವಿಡಿಯೋನ ನಿಕ್ಕಲು ಸುರುಟ್ಟುಡು ದಿಂಚಿ ಹಾಕೇರಿ ಮುಟ್ಟ ತೂಲೆ ಒಂದೇಡ್ಲ ಲಾಯ್ಕದ ಚಿಕನ್ ಕಬಾಬ್ ನಿಕ್ಲೆ ಇಲ್ಲ ಅಡ್ಮಲ್ಪೇರೆ ಹಾಕೊಂಡು ಇನಿ ನಮ್ಮ ಎಸ್ ತಕ್ಲೆನ ಚಿಕನ್ 65 ಕಬಾಬ್ ಮಸಾಲ ಗಲಸೊಂದುಲ್ಲ ಒಂಜಿ ಪ್ಯಾಕೆಟ್ ಇಡೆ 100 ಗ್ರಾಮ್ಸ್ ತಾತ ಮಸಾಲೆ ಉಪ್ಪುಂಡು ಐಟ್ ಒಂಜರೆ ಕಿಲತ ಕೋರಿದ ಮಾಸದ ಕಬಾಬ್ ಮಲ್ಪುಲೆ ಎಸ್ ಒಂಜಿ ಕುಡ್ಲದ ಬ್ರ್ಯಾಂಡ್ ಮುಟ್ಟ ಮುಪ್ಪ ಮಸಾಲೆ ಮಲ್ತೊಂದುಲ್ಲೇರು ನಿಕ್ಲು ಓಲಾ ಮಸಾಲೆ ದೆತನೊಲಿ ದಾಯಪಂಡ ಮಲ್ಪುನ ಕ್ರಮ ಬಾರಿ ಸುಲಭಂಡು ಅಂಚನೆ ಇನಿತ ಅಟ್ಟಿಲ್ ಮಲ್ಪೆರೆ ಪ್ಯಾಕೆಟ್ದ ಪಿರಾವಡು ಮಲ್ಪನ ಕ್ರಮ ವಿವರೋಡು ಕೊಡ್ತೇರು ಒಂಜಿ ಎಲ್ಲಿ ಚಮಚೆಡ್ ಪತ್ತು ನಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಬಕ ಒಂಜಿ ತೇತಿತ್ತಿನ ಯಾವು ಉಪ್ಪು ಪಾಡೆರೆಲ್ಲ ಇಜ್ಜಿ ಸುರ್ಕಾದ ಇಂಚಿನ ಒಂಜಿ ತೋತೆತನ್ಲೆ ಐಟು ಒಂಜಿ ತೆತ್ತಿ ಪುಡತ್ ಪಾಡ್ಲೆ ಅಂಚನೆ ಒಂಜಿ ಎಲ್ಲಿ ಚಮಚೆಡ್ ಪತ್ತು ನಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ಇನಿ ನಮ್ಮ ಎಸ್ ತಕ್ಲೆನ ಚಿಕನ್ 65 ಕಬಾಬ್ ಮಸಾಲ ಪೌಡರ್ದ ಪ್ಯಾಕೆಟ್ ಸಂಪೂರ್ಣ ಮುಲ್ಪ ಗಲಸೊಂದುಲ್ಲ ದಾಯಪಂಡ ನಮ್ಮ ಒಂಜರೆ ಕಿಲ ಕೋರಿದ ಮಾಸದ ಕಬಾಬ್ ಮಲ್ತೊಂದುಲ್ಲ ಇತೆಲ್ಲ ಮಿಕ್ಸ್ ಮಲ್ಪಲೆ ಇತ್ತೆ ಒಂಜಿ ಕೋರ್ದ ತುಂಡಲೇನು ಪಾಡ್ದ ಮಸಾಲೆ ಲಾಯ್ಕ್ ಕೂಟ್ ಮಲ್ಪಲೆ ಇಂಚಿನ ಒರಿದ್ನ ಕೋರಿದ ತುಂಡಲಿನ ಮಸಾಲೆ ಲಾಯ್ಕ್ ಕೂಟ್ ಮಲ್ಪಲೆ ಇತ್ತೆ ಮಸಾಲೆ ಲೆಂಕ ದೀತಿನಂಚಿತ್ತಿನ ಕೋರ್ದ ತುಂಡುಲೇನು ಕಡಿಮೆ ಅರ್ಧ ಗಂಟೆ ಆಂಡಲ ಇಂಚಿನದಿಲೆ ಅಪಗ ಕೋರ್ದ ತುಂಡುಲು ಮಸಾಲೆನ ಲಾಯ್ಕ ಹೋಯ್ತುಂಬುಂಡು ಇತ್ತೆ ಕಾಯ ಹೊಡು ತುಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಆಂಡಲ ಹದ ತೊಟ್ಟು ಬೆಚ್ಚಾರ ಬಿಡ್ಲೆ ಎಣ್ಣೆ ಕಾಯ್ದಂಡ ಇಜ್ಜ ಪಂಡ ತೂವೇರೆ ಸುರುಕ್ ಒಂಜಿ ತುಂಡು ಪಾಡ್ತೂಲೆ ಇತ್ತೆ ಕೋರ್ದ ತುಂಡು ಸಿಜಲ ಒಂದುಂಡು ಅಂಚಿನ ತೇಲೊಂದುಂಡು ಪಂಡ ಎಣ್ಣೆ ಲಾಯ್ಕ ಕಾಯ್ದಂಡ ಇತ್ತೆ ಒರಿದ್ನ ಕೋರ್ದ ತುಂಡುಲೇನಲ್ಲ ಕಾಯವಲಿ ಈ ಪಲ ಒಂಜಾತ ಕೋರ್ದ ತುಂಡುಲೇನು ಒಂತೆ ಎಣ್ಣೆಡು ಕಾಯವೇರೆ ಪೋವಡೆ ಅಪ್ಪಗ ಎಣ್ಣೆದ ತಾಪ ಕೂಡ್ಲೆ ರಪಕ್ಕ ಕಡಿಮೆ ಹಾಕೊಂಡು ಮಧ್ಯೆ ಒಂಜಿ 2 ಸರ್ತಿ ಕೋರಿನ ಮಕ್ತ ಪಾಡಿ ಎರಡ ಕೋರಿ ಪೂರಾ ಮರ್ಗಿಡ್ಲ ಲಾಯ್ ಕಾಯಂಡು ಇತ್ತೆ ಕೋರಿ ಲಾಯ್ ಕಾಯ್ದನತೆ ದೆಪ್ಪೊಲಿ ಇತ್ತೆ ಒಂದೇ ಎಣ್ಣೆ ಇಡು ಒರಿದ್ನ ಕೋರಿದ ತುಂಡಲೆಲ್ಲ ಕಾಯಲೆ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗಂಟೆ ಚಿನ್ನೆನು ಒತ್ತಲೆ ಬಕ ಎಸ್ ಚಿಕನ್ 65 ಕಬಾಬ್ ಮಸಾಲ ಗಲಸದ ನಿಕ್ಲ ಇಲ್ಲ ಟ್ರೈ ಮಲ್ಪಲೆ